ಮಾತೆರೆಗ್ಲ ನಮಸ್ಕಾರ. ಎನ್ನ ವಿಡಿಯೋ ತೂಪಿನಕ್ಲೆಗ್ ಕಮೆಂಟ್ ಮಲ್ದಿನಕ್ಲೆಗ್ ಮಾತೆರೆಗ್ಲ ನಮಸ್ಕಾರ. ಮಾತೆರ್ಲ ಕೋಡೆದ ವಿಡಿಯೋ ಸೂಪರ್ ಆತನ ಪಂಡಾರು ಖುಷಿಯಾನ. ಅಂಡ ವಿಡಿಯೋ ಪಾಡ್ರನೆ ಮನಸ್ಸುಜ್ಜಿ ದಾಯಿಂದ ಪಂಡ ಇತ್ತೆಂಜಿನ ಗೊತ್ತುಂಡೆ ಜನಕ್ಲೆಗ್ ಇತ್ತೆ ಮಾತ ಬೊಡ್ಚಾಯಿನ ಪಾತೆರ್ನ ಬೊಡ್ಚಾಯಿನ ಕಾಮಿಡಿ ಅಂಚಿತಿನನೇ ಮಾತ ಇಷ್ಟ ಆಪುಂಡು ಹೊರತು ಎಂಕಲ್ ಅಂಚ ಪಾತೆರ್ನ ಕಡೆ ಏರೆಗ್ಲ ಇಷ್ಟ ಆಪಿನಿ ಕಮ್ಮಿ. ಅಂಚ ಅದು ಮಸ್ತ್ ಬೇಜಾರಾಪುಂಡು. ದಾಯ ಪನ್ನಗ ಇತ್ತೆ ನಂಗೆ ಏತ್ ಕಡಿಮೆ ಮಂಡಲ ಒಂಜಿ ಸಾವಿರೊಡ್ದು ಮಿತ್ತೆ ಆವೊಡು. ಅಂಡ ಇತ್ತೆ ದಾಲಜ್ಜಿ ವ್ಯೂಸೇ ಇಜ್ಜಿ. ಅಂಡ ಯಾನ್ ದಾಯ ವಿಡಿಯೋ ಪಾಡೊಂದುಲ್ಲೆ ಗೊತ್ತುಂಡೆ. ಒಂಜಿ 10 ಜನ ಆವಡ 20 ಜನನೇ ಆವಡ ನಿಕುಲು ಏತ್ ಜನ ನನ್ನ ಇಷ್ಟ ಮಲ್ತೊಂದುಲ್ಲೆರ್ ಐಕ್ಕೋಸ್ಕರ 10 ಜನ ತೂಪುನ ಮುಟ್ಟಲ ಪಾಡುವೆ ಯಾನ್ ವಿಡಿಯೋ. ಅವು ಏರು ಉಂತಾವೆರ್ ತೂಕ ತೂವಂದೆನೆ ಕುಲ್ಲಾಡು ತೂಪುನೆ ಬೊಡ್ಚಿ ಮಲ್ಲೆಜ್ಜಿ ತೂಯಿಜೆರಡಲ ಮಲ್ಲೆಜ್ಜಿ. ಯಾನ್ ಪಾಡುವೆ ವಿಡಿಯೋ ಪಾಡುವೆ. ಯಾನಡ್ದು ಆಪಿನಾತ್ ಲಾಯ್ಕ್ ಮಲ್ತು ವಿಡಿಯೋ ಪಾಡುವೆ. ನಿಕುಲು ಬೇಜಾರು ಮಲ್ಪೊಡ್ಚಿ. ತೂಪುನಕ್ಲು ಏಪಲ ಎನ್ನ ಬಂದುಳೆ ತೂವಂದಿನಕ್ಲು ನಿಷ್ಠೂರು ನಿಷ್ಠೂರ ಕಟ್ಟುವೆಂದತ್ತು. ಆಂಡ ಬೋಡುತ್ತಿನ ಮೆಸೇಜ್ ಏರೆಗ್ಲ ಇಷ್ಟ ಇಜ್ಜಾತ ಐಕ್ಕೋಸ್ಕರ ಪನ್ನೊಂದುಲ್ಲೆ. ಬೊಕ್ಕ ನಿಕುಲು ಚಾ ಪರಿಯಾರೆ ದಾದ ತಿಂಡಿ ಮಲ್ದಾರ. ಯಾನ್ ಇನಿಲ್ಲ ಒಂಜಿ ನಿಕ್ಲೆಗ್ ಎಡ್ಡೆ ಆರೋಗ್ಯದ ಒಂಜಿ ತಿಂಡಿನ ಮಲ್ಪುನ ತೋಜಾಗ ಪಂಡದು ಕೋಡೆ ಕಡೆದಿತ್ತಿನ ತೋಜ್ಪಾದೆ. ಅಂಚ ಇತ್ತೆ ಅವೇನು ದೋಸೆ ಮಲ್ಪುಗ ನಮ್ಮ. ಬೊಕ್ಕ ದಾದ ಗೊತ್ತುಂಡೆ ಇತ್ತದ ದಿನೊಟ್ಟು ಪಾಪದಕ್ಲೆ ದಿನಜ್ಜಿ ಇತ್ತದ ಇತ್ತೆ ಮಲ್ಲಕ್ಲೆಗ್ ಬೋಡುತ್ತಿನಾತ್ ಇತ್ತಿನಕ್ಲೆ ಮಾತ್ರ ದಿನ. ಎಂಕ್ಲ ಅಂಚಿನ ಪಾಪದಕ್ಲೆ ದಿನ ಬಾರಿ ಕಮ್ಮಿ. ಯಾನ್ ಸಾಧಾರಣ 1.5 ವರ್ಷೊಡ್ದುಂಚಿ ವೀಡಿಯೋ ಮಲ್ತೊಂದುಲ್ಲೆ. ನನ್ನಲ ಒಂಜಿ ಆಪುಜಿ ಪನ್ನಗ ಅವು ಇತ್ತಿನ ಪಣ್ಣೆನು ಪಣ್ಣೆನು ರಿಪೀಟ್ ಮಲ್ತದು. ಬೊಕ್ಕ ಇಜ್ಜಾಂದಿನ ಈ ವಾಮಾಚಾರದ ಪೂರ ಪನ್ಪೆರತೆ ಅಕಲೆಗಾಯಿನ ವ್ಯೂಸ್ ತೂಲೆ ಎಂಕ್ ಆಪುಂಡ ತೂಲೆಗೆ ಇಜ್ಜಿ. ದಾಯ ಪನ್ನಗ ವಾಮಾಚಾರದೇನು ಅವು ಉಂದು ಅಂಚ ಮಲ್ತುಂಡ ಎಡ್ಡೆ ಆಪುಂಡು, ನಿಕುಲು ಇಂಚ ಮಲ್ತುಂಡ ಕೋಟ್ಯಾಧಿಪತಿ ಆಪುಂಡು ಅಂಚೆ ಅಂಚ ಪಣ್ಣಕ್ಲೆಗ್ ಎಡ್ಡೆ ವ್ಯೂಸ್ ಆಪುಂಡು ಎಂಕ್ ಗೊತ್ತುಂಡು. ಯಾನ್ ಅಂಚ ಸುಳ್ಳು ಪೂರ ಪಂಡ್ರೆ ಯಾನ್ ರೆಡಿ ಇಜ್ಜಿ. ದಾಯ ಪಂಡ ಏರು ಭಕ್ತಿಡ್ ದೇವೆರ್ ನಂಬುವೆರ್ ತೂಲೆ ಅಕಲೆಗ್ ವಾಮಾಚಾರಲ ಆಪುಜಿ ಒವ್ಲ ಆಪುಜಿ. ಯಾನ್ ಅವೆನ್ ಪೂರ ನಂಬುನೇ ಇಜ್ಜಿ. ವಾಮಾಚಾರದಲ ನಂಬುಜಿ ಅತ್ತಂದಂಡ ದುಡ್ಡು ಇನ್ನಿಡ್ದು ಎಲ್ಲೆಗೆ ಕೋಟ್ಯಾಧಿಪತಿ ಆಪೆಂದ್ ಪಂಡಲ ಯಾನ್ ನಂಬುಜಿ. ನಿಕುಲು ನಂಬುವರ ನಂಬುವರಡ ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆಗ್ ಮೆಸೇಜ್ ಅಕುಲಂಡಲ ತೂವಾಡ್ ಗೊತ್ತಾವಡ್ ಅಕ್ಲೆಗ್ಲ ಯಾನ್ ಪಾತೆರ್ದಿನ ಅಂದ್ ಪಾಡ್ನು. ನಿಕುಲು ತೂತಿನಕುಲು ಎನ್ನ ದಾಲ ಪಾತೆರ್ದಿಜ್ಜಿಡಲ ಯಾನ್ ಆಸ್ಪತ್ರೆಡ್ ಜೆತೊಂದಿನೆನ್ಲ ತೂತಾರ್ ನಿಕುಲು ಇಜ್ಜಿನ್ನತ್. ಅಂಡ ನಂಚ ನಮ್ಮ ವೀಡಿಯೋ ತೂಕ ಯಾನ್ ಈತ್ ಪಾತೆರ್ಯಂದ್ ಬೇಜಾರು ಮಲ್ಪೊಡ್ಚಿ. ದಾಯ ಪನ್ನಗ ತೂಲೆ ನಿಕುಲು ವೀಡಿಯೋ ನಿಕುಲೆಗ್ ಗೊತ್ತಾಪುಂಡು ನಿಕುಲು ಮೊಬೈಲ್ ಬರ್ಪುಂಡು. ಯಾನ್ ಸುರು ಮಲ್ತಿನ ಟೈಮ್ಡ್ ಆಯಿನಲ್ಕ ಆವೊಂದುಂಡಿತ್ತೆ. ದಾಯ ಪನ್ಲೆ ಯಾನ್ ಬೊಡ್ಚಾಯಿನ ಮಾತ ಪಾಡು ಜೊತೆ ಬೊಡ್ತಿನನ್ ಮಾತ್ರ ಪಾಡುನು. ಅವ್ಲ ಓಲ್ಲ ಯಾನ್ ಓಲ್ ಪೋಯೆ ಅವೇನು ವೀಕ್ಷಣೆ ತೂವಂದಿನಕುಲು ತೂವಾಡ್ ಪಂಡದ್ ಪೂರ ಪಾಡೊಂದುಲ್ಲೆ. ಅಂಚ ಏತೋ ಜನ ನಿಕುಲು ಮಾತ ಪಂತರ ಅಮ್ಮ ಲಾಯ್ಕುಂಡು ಎಡ್ಡೆ ಆಪುಂಡು ಇತ್ತೊಂಚೂರು ತೂಲೆ. ಮನ ಈ ಒಂದು ಈ ಮೂಮೆಂಟ್ ನಂಕ್ ಎಡ್ಡೆ ವ್ಯೂಸ್ ಆವೊಡು ಪಂಡ ನಮ್ಮ ಆತ್ ಸಬ್ಸ್ಕ್ರೈಬ್ ಉಂಡತೆ ಇತ್ತಿನ ತಂಡಲ ಆವಡತ ಒಂದು ದಾಲಜ್ಜಿತ್ತೆ ಅಕ್ಲೆಗ್ ಬೊಡ್ಚಾಯಿನ ಪಾತೆರ್ನನೇ ಇಷ್ಟ ಆಪುಜಿ ನಮ್ಮ ಇಷ್ಟ ಆಪುಜಿ. ಯಾನೊಂಚೂರು ಜಾಸ್ತಿ ಪಾತೆರಿಯೆ ಬೇಜಾರು ಮಲ್ಪೊಡ್ಚಿ. ಬೊಕ್ಕ ನಮ್ಮ ಇತ್ತೆ ತಿಂಡಿ ಮಲ್ಪುನೆನ್ ತೂಕ. ನಮ್ಮ ಒಂಜಿ ಪುದೀನ ದೋಸೆ ಮಲ್ಪುಗ. ಐಕ್ ಒಂತೆ ಮೆದು ಆವರೆಗ್ ಒಂತೆ ತಾರಾಯಿ ಪಾಡ್ಗ. ಐಕ್ ತೂಲೆ ಈತ್ ಪುದೀನ ಸೊಪ್ಪು ದೆತೊಂದೆ ಅಲೆ ಈತ್ ಪುದೀನ ಸೊಪ್ಪು ದೆತೊಂದೆ. ಉಂದೆನ್ ನಮ ಸಣ್ಣ ಕಡೆದೀಕ. ಇತ್ತೆ ತೂಕ ನಮ್ಮ ಕೋಡೆ ಬಂದ ಬರದೀತಿನ ಎಂಚ ಆತನಂದು. ನಮ್ಮ ದೋಸೆಗೆ ಕಡೆಯಿನಲ್ಕನೆ ಒಂಜಿ ಕಡೆದು ದೀತ ಅಲೆ ಇಂಚ ಪಿಸ್ತ ಕಲ್ಲರ್ ಆತಂಡು. ಒಂದು ನಾನು ಒಂದೇನು ಸರಿ ನಮ್ಮ ತಿರ್ಗದು ದೋಸೆ ಮಲ್ಪುಗ. ಯಾನ್ ಕೋಡೆ ನೆಕ್ ಉಪ್ಪು ಪಾಡ್ನ ಪಂತುಜಿ ರುಚಿಗೆ ತಕ್ಕ ಉಪ್ಪು ಪಾಡು ನೋಡು. ರಾತ್ರಿ ಪಾಡ್ಂಡಲ ಆಪುಂಡು. ಇಜ್ಜಿಂದಾಂಡ ಈತ ನಮ್ಮ ದೋಸೆ ಮಲ್ಪುನಗ ಪಾಡ್ಂಡಲ ಆಪುಂಡು. ದೋಸೆ ಮಲ್ಪುಗ. ತೂಲೆ ಇತ್ತೆ ನಮ್ಮ ದೋಸೆ ಮಲ್ತ ಐಟ್ ಕಣ್ಣಲ ಬೂರ್ದುಂಡು ತೂಲೆ. ಬೊಕ್ಕ ಈ ದೋಸೆಗ್ ನಮ್ಮ ದಾದ ಪಾಡ್ದ ಪಂಡ್ಯಾನ ತೋಚ್ಪದೆ ಆಂಡ ಇಟ್ಟು ಉರ್ದ ಬೇಳೆ ಎತ್ತು ಪಾಡ್ದ ನಿಕ್ಲೆ ಪಂತುಜಿ ಅವು ಉರ್ದ ಬೇಳೆ ರಡ್ಡು ಲೋಟ ಅರಿಕ್ ಅರ್ಧ ಲೋಟ ಉರ್ದು ಪಾಡ್ದೆ ಉರ್ದದ ಬೇಳೆ ತುಲೆ ಪಿಸ್ತಾ ಕಲರ್ ಬರ್ಪುಡು ಕಣ್ಣೆಲ್ಲ ಬೋರ್ದುಂಡು ಎಡ್ಡಾತನು ಪಂಡ ನಮ್ಮ ಐಕ ಟೇಸ್ಟ್ ಗೊಂದು ತಾರ ಇಲ್ಲ ಪಾಡ್ದ ಅವು ಎಡ್ಡಾಪುಂಡು ಐಕಿತ್ತ ನಮ್ಮ ತಿನರೆಗ್ ತುಲೆ ಕೆಂಪು ಚಟ್ನಿ ಮಲ್ದೆ ತುಲೆ ಕೆಂಪು ಚಟ್ನಿ ನೆಕ್ ಕೆಂಪುದ ಮುಂಚಿನ ಒಂತೆ ಬೆಚ್ಚ ಮಲ್ತದು ಪಣ್ಣಗ ಒಂತೆ ಪೊತ್ತುದು ಬೊಕ್ಕ ಪುಳಿ ಉಪ್ಪು ಬೆಳ್ಳುಳ್ಳಿ ಈತು ಮಾತ್ರ ಪಾಡ್ದೆ ಪನ್ನಗ ಯಾನ ಪಾಡ್ನಗ ನಿಕ್ಲೆ ತೋಚ್ ಪಾದಿಜಿ ಐಕೋಸ್ಕರ ಪನೊಂದುಲ್ಲೆ ಪನ್ನಗ ಮುರಾಣ್ ಜನ ಪಂಡೇರು ನಿಗಲು ಮಲ್ಪನಗ ಉಪ್ಪು ಪಾಡ್ನ ತೋಜಾದಿಜಾರು ಪಂಡ ನಮನ ಕಮೆಂಟೆಡ್ ಅತ್ತೆ ಬೇತೆ ಇಂಚೆನೆ ಪಾತೆರ್ನಗ ವೀಡಿಯೋ ಮಲ್ಪನಕ್ಲು ಉಪ್ಪು ಪಾಡ್ ನಮತ್ ಅವು ಬೇತೆ ಯಾನ್ ಮಲ್ದಿನ ಅತ್ತು ಬೇತೆ ಅಕುಲು ಮಲ್ದಿನ ಉಪ್ಪು ಪಾಡ್ನ ತೋಜಾದಿಜೇರು ಇಲ್ಲಡು ಅಂಚನೆ ಮಲ್ದೇರು ಉಪ್ಪು ಚಪ್ಪೆ ಆತನು ಉಪ್ಪು ಪಾಡ್ದಿನ ಇಜ್ಜಿ ಇಂದು ಐಕ್ ಯಾನ್ ಉಪ್ಪು ಪಾಡ್ನ ತೋಜಾದಿಜಿಡಲ್ಲ ಪಂತೆ ಪ್ರತಿ ಒಂಜಿ ವಿಡಿಯೋ ಉಪ್ಪು ಪಾಡ್ನ ತೋಜ ಒಂಜಿ ವೇಳೆ ತೋಜವನ ಮಿಸ್ ಆಂಡ ಬೊಕ್ಕ ಪಂತೆ ಅಂಚನೆ ಉಪ್ಪು ಪಾಡೋನ್ಲೆ ರುಚಿಗೆ ತಕ್ಕ ಮಾತೆರ್ಲ ಈ ಥರ ಆತನು ಎಡ್ಡಾತನು ತುಲೆ ಸ್ಮೂತ್ ಲಂಡು ಅಲ್ಲೇ ಸ್ಮೂತ್ ಉಂಡು ಅಂಚನೆ ಕಣ್ಣೆಲ್ಲ ಬೋರ್ದುಂಡು ಬೊಕ್ಕ ಒಂದು ಆರೋಗ್ಯಗೂ ಮಸ್ತ್ ಎಡ್ಡೆ ಪನ್ಪಿನ ದೃಷ್ಟಿಡ್ ಮಲ್ತದೆ ತುಯ್ಯಾರೆ ತಿಂಡಿ ಮಲ್ಪನ ತುಯ್ಯಾರ ಇಷ್ಟ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಲ್ಲ ಎಡ್ಡೆ ವಿಡಿಯೋ ಇಡ್ತಿಕ್ವೆ ಬಾಯ್.